ಮಾತೆರೆಗ್ಲ ನಮಸ್ಕಾರ. ಇನಿ ಮಸ್ತ್ ದಿನದ ಬೊಕ್ಕ ವಿಡಿಯೋ ಮಂತೊಂದುಲ್ಲೆ ದಾಯಪಂಡ ಮಸ್ತ್ ಬಿಸಿ ಇತ್ತ ಪಂಡ ಊರು ಪೊಪ್ಪಿನ ಬಿಸಿ ಇಟ್ಟುಲ್ಲ ಅಂಚನೆ ಊರು ಪೋಯಿನ 2-3 ದಿನ ಒಪ್ಪುನು ಅಂಚನೆ ಬೊಕ್ಕ ಅಣ್ಣಗೊಂಜಿ ಪೂರ ಫ್ಯಾಮಿಲಿ ಸೇರ್ದೊಂಜಿ ಗೆಟ್ ಟುಗೆದರ್ ದಿಕ್ಕ ಪಂಡೆರ ಅಂಚ ಒಂಜಿ ಎಲ್ಯ ಅನ್ಪ್ಲಾನ್ಡ್ ಬ್ಯಾಚುಲರೇಟರ್ನ ತೂಕ ಪೂರ ಬರ್ಪೆ ಬಂತೇರು ಇನಿ ಅಂಚ ತೂ ಓಡ್ ನಾನು ದಾದಂತ ಎಂಕಲ್ನ ಕಮ್ಮಿ ಬಜೆಟ್ದ ಡೆಕೋರೇಷನ್ ರೆಡಿ ಆವೊಂದುಂಡು. ದಯಪಂಡ ದಾಲ ಇಜ್ಜತೆ ಡೆಕೋರ್ ಮನ್ಪೆರೆ ಅರ್ಜೆಂಟ್ ಅದೇ ಜೋಣ ಓಯ್ ನಾನು ಸಾಂಗ್ ಮಾಡಿದ್ರೆ ಜನ ಬರ್ತೇನೆ ಬಾಕಿದ ಸಾಂಗ್ ತೋಜ ಹೊಡುತ್ತಾ ಅರೆ ಗಜನ ತೀಯಪಡಿ ಏನೇ ಪುಲ್ಪುವರ ಗುರು ಒಂಜಿ 2 ಪಾತ್ರ ಬಂದಿ Chico, जोर ಹಾಯ್ ಪಲ್ಲೆ ಬಾಬು ಹಾಯ್ ಪಲ್ಲೆ ಫಸ್ಟ್ ಕೊಲ್ಲೆ ಸಾಯಿಗೆ ಲಗ್ಗಿಡ ಕಿಕ್ ಮಾಡ್ಲಿ ಚಿಕ್ಕ ಹಾಯ್ ದಿಯಾ ಮಂಚ ಉಲ್ಲೇರ್ ತೋಜರ್ ಹಾಯ್ ಎಂಗಳ ಮದ್ಮ ಎಣ್ಣೆ ಉಲ್ಲೇರ ತೆಪ್ಪು ಮೈನಿ ಪೂರ ಪ್ರೋಗ್ರಾಮ್ ಇನ್ವಿಟೇಷನ್ ಕೊರ್ಪೇನ ಗುರುವಣ್ಣ ನಡೆ ಪೋದಾಂಡ ಅಂಚಿತ್ತ ಹೇಮಕ್ಕ ನಡೆ ಪೋಂದುಲ್ಲ ಮದ್ಮೇರ್ ಮನಿ ಪಂದ ಚಪ್ಪೆಡ್ಕೊಲ್ಲ ಒಂದೇರ್ಪಿ ಎಂಗ್ಲ ಬಚ್ಚ ಪಾರ್ಟಿ ಇರ್ಲೇರ್ ಪೂರ ನಮ್ಮ ಗುರುಬಾಯಿ ಉಲ್ಲೇರ ಗಜಾಮ ಉಲ್ಲೇರ ಹಾಯ್ ಮನ್ಪುಲೆ ಗಜನ ಹಾಯ್ ಅಂಚ ನಮ್ಮ ಎಲ್ಲ ಊರಿಗೆ ಪೋಯರ ನಮ್ಮ ಹೇಮಕ್ಕನ ಇಲ್ಲಕ್ ಬೈದ ಜೋಕ್ಲೆಗ್ ಜೂಕ್ ಬೈದಿಲ್ಲ ಕಾತಡ ಅಕ್ವೇರಿಯಂ ತುದು ಗೋಕುಲ್ ಮೀನು ನೋಡ್ಲಕ ಅಂತೆ ಅದೇ ವಂಚ ಶಿವಣ್ಣನ ಸ್ಪೆಷಲ್ ಕಾಫಿ ಉಂಟು ಓ ದಿದ್ದು ಸಾಯಿ ಕೋಡೆ ಬಲೆ ವಾವ್ ಸಾಯಿ ಸ್ಟಾರ್ ಯೇ ಓಕೆ 1 ಶುಗ್ಲ ಬೋರ್ಡ್ಗೆ ಹಾ 1 ಶುಗರ್ ಓಕೆ ಸೇ ಥ್ಯಾಂಕ್ ಯು ಬಲ್ಲೆ ಮಾಮಿಗೆ ಥ್ಯಾಂಕ್ ಯು ಬಲ್ಲೆ ಅಣ್ಣನ ಗಾರ್ಡನ್
ಐ ಚೋಚ ಎಂಗಲ್ಲ ಒಂಜಿ ಎಲ್ಲಿಯ ಮಟ್ಟದ ಶಾಪಿಂಗ್ ಆಂಡ್ ಪೇಮೆಂಟ್ ಒಂದುಲ್ಲೇರು ಮಂಡೆ ವೆಚ್ಚಡ್ ನಮ್ಮ ಸೆಕೆಂಡ್ ಶಾಪ್ ಗೋಲ್ಡ್ ಶಾಪಿಂಗ್ ಒಂದುಂಡು ಮಲ್ಬರ್ ಆ್ಯಂಡ್ ಗೋಲ್ಡ್ ಆಂಡ್ ಗೆತ್ತದ ಒಂಜಿ ರಿಂಗ್ ಮಾತ್ರ ಗೆತ್ತುಂಡೆ ಫಿಂಗರ್ ರಿಂಗ್ ರೂಬಿದ ಎಡ್ಡೆ ಕಲೆಕ್ಷನ್ಸ್ ಉಂಟು ವ್ಯಾಲೆಂಟೈನ್ಸ್ ಕಲೆಕ್ಷನ್ಸ್ ಉಂಟು ಈಗ ನಿದ್ರೆ